ಬಯ್ಯಾನ ಡೈಲಿ ವಾಕಿಂಗ್ ಪೋಯನವ. ಬೇಗ ಪೂಜೆ ಅನ್ಲೆ ಬಲೆ. ಸಂಭ್ರಮ, ಫಿಶ್ ಗುಡ್ ಬಾರ್ದಣ್ಣ. ಬಾರ್ದನ ಏತಂಟೆ ಬಾಡ್ನಿ ಒಕ್ಕಡೆ ನಾನದ ಸಂಭ್ರಮಗಿತ್ತ ವಾಕಿಂಗ್ ಓಡಿಗೆ ಇಂಚ ಪೋಯಿ ಪೋಯಿ ಒಂದುಲ್ಲೆ ತೂಪುಂಡು. ಓಡೆ ಹೋಗಿ, ಓಡೆ ವಾಕಿಂಗ್ ಹೋಗಿ ತೂಕ. ಓಡೆ ಅಲ್ಲಿ ಪೋಯಿ ತಿರ್ಗಿ ಒಂದು ಪೋಯ್ತು. ಬೇಗ ಪೂಜೆ ಅನ್ಲೆ ಬಲೆ. ಬೇಗ ಕೈ ಮುಗಿದ್ ಬಲೆ. ಭಯ್ಯಾನ ಡೈಲಿ ವಾಕಿಂಗ್ ಪೋಯನವ. ಬರ್ಪಾನೆ ಬಚ್ಚು ನಾನು ಅದ ನಾನು ಬೇಲೆ ಬರ್ತೀವಿ ವಾಕಿಂಗ್. ಸುಮ್ಮನೆ ಕರಿಸಂಗ್ಲ ಇದೊಂದು ಭಯ ಕರಿಸಿ ಗೊಬ್ಬರ ಬರಾಂಗಿ. ಸಂಭ್ರಮ ಗೊಬ್ಬರ ಬರಾಂಗಿ. ಸಂಭ್ರಮ ಪಿದಾರ್ದ ಆದಿಜಿ. ನಾನು ಬಾರಿ ಸ್ಟೈಲ್ ಅವನು ಸಂಭ್ರಮ. ಅಂದೆ ಪೋಯ್ ಬಲ್ಲಿ ಬೀಚೋಡು ಬರ ಪೈರಂಡು. ಸಂಭ್ರಮ ಫಿಶ್ ಪೂರ ಉಂಡ ಸೈಜ್ ಅಂದ. ಫಲೂದಾ ದುಂಬಿಜ್ಜಾನ ಮುಲ್ಪಜ್ಜಾನ ಫಸ್ಟ್ ಅಂದ ಮುಲ್ಪ ಬತ್ತಿನ ಫಲೂದಾ. ಬಲೆ ಅಪ್ಪದೆ ಬಲೆ. कितना भैया? कुंटी खाना कुधर है ना? इधर गया तो दुकान अच्छा है. ಫಲೂದಾ ರಡ್ಡು ಎಂಕ್ಲೆ ಸಂಭ್ರಮಗಳ ಎಂಕಲ ಕೊರಿಯರ್ ಬಾರಿ ಶೋಕುಂಡತೆ ಬಲೆ. ಸಂಭ್ರಮಗಳ ಎಂಕಲ ಕೊರಿಯರ್ ರಾಜಸ್ಥಾನಿ ಕೊಲ್ತು ಸರ್ಕಲ್ದಲ್ಲಿ ಪನಿ ಬಲೆ. ಇಂಚಿ ಬತ್ತಂಡ ಪೂರ, ಇಂಚಿ ಬತ್ತಾರಂಡ ಪೂರ ಇದೆ. ಕುಲ್ಪಿ ತಿಂದ್ರೆ ಬಲ್ಲೆ, ಎಡ್ಡೆ ಉಂಟು, ಬಾರಿ ಟೇಸ್ಟ್. ಏನು ಭಯ್ಯ, अच्छा है? इधर आने सब लोग ನಮ್ಮ ಫಿಶ್ ಫೋನ್ ಭಾರಿ ಖುಷಿ ಆಯ್ತು. ಸಂಭ್ರಮ ಗಟ್ಟಿ ಬದಲ್ನೆ ಕಿರ್ತುಪುರ ಅಂದೆ, ಕಿರ್ತುಪುರ ಅಂದೆ ಬಲ್ಲೆ ಗಟ್ಟಿ ಬದಲ್ನೆ. ಒಂದು ಎತ್ತ ಪ್ರೈಸ್ 300, ಒಂದು 300 ಅವರು. ಅವು ರೇಟ್ ಬನ್ನಿ 380. ಅಣ್ಣ, ಅವ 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 ಮೈಸೂರು. ಹಾಂ. నేను నీకు ಪಾತ್ರ ನಂದು ಇಂಚಿತ್ತು. ವಾಯ್ಸ್ ಕ್ಲಿಯರ್ ಕನೆಕ್ಟ್ ಆಗ್ತದೆ. ದೂರ ಕನೆಕ್ಟ್ ಆಗ್ತದೆ. ದೂರ ಪಂಡ ವೈರ್ ಏತ ಡಿಸ್ಟೆನ್ಸ್ ಉಂಡು. ಮಕ್ಕಳೇ ಪಂಡ ಇರಕ್ಕೆ ಏರಿಟ್ಟು ಬೋಳಿ ಇಟ್ಲ ರೆಕಾರ್ಡ್ ಆಪುಂಡು. ನೇನು ದಿಯಡ ಅತನ ವಾಯ್ಸ್ ಮಾತ. ಒಂಜಿ ಸೆಲ್ಫಿ ಸ್ಟಿಕ್ ದೆತ್ತೊಂಡೆ ಅಂಕಲು ನಮ್ಮ ಬೀಚ್ ಬಸ್ ಸ್ಟ್ಯಾಂಡ್ ತಿರು ಸತ್ಕಾರದ ಅಲ್ಪ ಗುರುದೇವ್ ಮೊಬೈಲ್ಸ್ ಇರುತ್ತೆ. ನಮ್ಮ ಸಂಭ್ರಮ ಶೋಕ್ ಬರ್ಬನದೇವಲ್ಲ ವರ್ಷ ಬರ್ಬ ಇದೇನು ಸರ್? ಅವು ಇರೇಗ ನೆಕ್ಸ್ಟ್ ಈಗ ಅವು ಇಕ್ಕು ಪಂಡಿನ ಒಂದು ಆಪುಂಡು ವೈರ್ಲ ಒಂಟ ಕಿರಿ ಕಿರಿ ಆಪುಂಡು ನೆಕ್ಸ್ಟ್. ಬ್ಲೂಟೂತ್ ಅವನಿಗೆ ಈಸಿ ಆಗ್ತದೆ. ದಿನ ಕುಡ್ಲ ಓದಿದ್ದು ಕುಡ್ಲಾಡ ಐತಾನೆ ಅಂಗಡಿ ಉಂಟು ಅಂಡ. ಐತಾನೆ ಉಂಟು ಯೂಟ್ಯೂಬ್. ನನ್ನ ಯೂಟ್ಯೂಬ್ ತಾನೆ ಪೂರ ತಿಕ್ಕುದು ಇದ್ದೇನೆ మరి. ಎಲ್ಲ ಬೋಯಿತ್ತಿನ ಶರಣೆ ಅಂಗಡಿ ಬಲೆ ಬಿಸೋಡು. ನಮ್ಮ ಬಸ್ ಸ್ಟ್ಯಾಂಡ್. ಬಸ್ ಸ್ಟ್ಯಾಂಡ್ ಅಲ್ಲಿ ಬರ್ತಾರೆ. ಸತ್ಕಾರ ಹೋಟೆಲ್ ಅಲ್ಲಿ ಬರ್ತಿತ್ತು ಗುರುದೇವ್ ಮೊಬೈಲ್. ಮೊಬೈಲ್ಸ್ ಬಲೆ. ಮಾತೇನು ಇಎಂಐ? ಮಾತಲ್ಲ ಆಪುಂಡು ಇಎಂಐ ಫೆಸಿಲಿಟಿ. ಮೊಬೈಲ್, ಐಫೋನ್ ಓಲ ಇಎಂಐ ಎಲ್ಲ ಉಂಟು ಬಲೆ. ಮಾತೆಲ್ಲ ಬಲೆ. ಮೊಬೈಲ್ ಸ್ಟಿಕ್ ಬರೋದು ಬರ್ತಾ ಇಂಕಲು ಒಂದೊಂದು ಮೊಬೈಲ್ ಸ್ಟಿಕ್ ಇದ್ದಾನೆ. ಕಮ್ಮಿದ ಮೊಬೈಲ್ ಸ್ಟಿಕ್, ಕಮ್ಮಿದ ಮೊಬೈಲ್ ಸ್ಟಿಕ್ ಯಾವ ಎಂಕ್ಲಿಗೆ ಯಾವುದೇ ಬಲೆ. ಕಮ್ಮಿದ ಯಾವುದೇ ಹೆಚ್ಚದಿದ್ದುಂಟು. ಜಾಸ್ತಿ ಸಬ್ಸ್ಕ್ರೈಬರ್ ಅಂತ ಎಡ್ಡೆ ಅಂತ ಅದೇ ಇತ್ತೆಂಕುಲು ಸೆಲ್ಫಿ ಸ್ಟಿಕ್ ದೆತ್ತೊಂದು ಬೀಚೋರ್ದು ಬರಂದಿಲ್ಲ ಇಲ್ಲಡೆ. ಇಂಚ ಇಲ್ಲಡೆಗೆ ಎತ್ತೊಂದು ಬತ್ತ. ಇಂಚ ಎಂಕ್ಲೆ ಒಂಜಿ ಬಾರಿ ಖುಷಿ ಆಂಡ್. ಅಂಡ್ ಕಮ್ಮಿ ದಾನ್ಲ ಎಡ್ಡೆ ಉಂಡು ಸೆಲ್ಫಿ ಸ್ಟಿಕ್. ಓಕೆ, ಎಂಕ್ಲೆ ಆಲ್ ಇನ್ ಒನ್ ಮಾತೆಕಲ. ನೆಕ್ಸ್ಟ್ ಎಂಕ್ಲೆಗ್ ಎಂಚಿನ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಅಂತ ಎಂಕುಲು ಎಡ್ಡೆ ಅಂತನ ದೆಪ್ಪು ಅದೇ ಸಂಭ್ರಮ. ಅದೇ. ಅಂದ್. ಇತ್ತೆ ಎಂಕುಲು ಇಲ್ಲಡೆ ಬತ್ತಿ ಎತ್ತಿಯ ಬನ್ನಿ. ಸಂಭ್ರಮ ಭಾರಿ ಖುಷಿ ಇತ್ತೆ. ಅಂಚೆಗೆ ಸೆಲ್ಫ್ ಸ್ಟಿಕ್ ಪೂರ ಅವರ ಚೆಕ್ ಮನ್ಪುಂಡು, ಕಮ್ಮಿ ದಾನ್ಲ ಎಡ್ಡೆ ಉಂಡು. ಅಂಚ ಇಂತ ಈ ವಿಡಿಯೋನು ಇಡೀ ಎಂಡ್ ಮನ್ಪುವ. ಎಂಕ್ಲ ಎಂಕ್ಲ ಚಾನಲ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್ ಮಾತ್ರೆಗಳು, ಬಾಯ್. ಬಾಯ್.